ಹಾಯ್ ಎಂಚಲ್ಲರು ಯಾನ್ ಇತ್ತು ಹುಷಾರುಲ್ಲೆ ಕೋಡೆ ಅಂಚಿ ಒಂದು ಹುಷಾರಿತ್ತು ಕೋಡೆ ಅಂಚ ಇನ್ನು ಲಕ್ನಲ್ಲ ಲೇಟ್ ಬೇಲೆಪುರ ಮಗಲೆ ಮಂತೀನಿ ಅವು ಅಡಿಪುನ ಉರಸುನ ದೆಕ್ಕುನ ಅಂಚನೆ ನೀರು ದೋಸೆ ಕಜಿಪು ಪೂರ ಮಗಲ್ ಮಂತೀನಿ ಯಾನು ಜೆತ್ತುದುತ್ತೆ ಮಕ್ಕ ಲಾಕದಂತೆ ಬಲೆ ಮತ್ತು ದೆತ್ತೆ ಇಲ್ಲದ ಹುಷಾರಾದ ತಿಂಡಿ ಮಲ್ತು ಕೊರಿಯಲು ಕಾಣೆ ಚಾ ಮಲ್ತು ಪಡ್ದು ಜೆತ್ತುದುತ್ತೆ ಮಕ್ಕ ತಿಂಡಿ ಮಲ್ತು ಕೊರಿಯಲು ತಿಂಡಿ ತಿಂದಿಗ್ಲ ಒಂತ ಜೆತ್ತೀನಿ ಬಕ್ಕ ಲಕ್ಕದಂತೆ ಐತಾರತ್ತ ನಾನು ಇನ್ನು ದೆತ್ತಿಜಿರ್ಬೇಕು ಎಲ್ಲ ದೆಪ್ಪರ ತಿಂದು ಬಲೆ ಮತ್ತು ದೆತ್ತೆ ಬಕ್ಕ ಒಂಚೂರು ಬೇತಂತ ಕೆಲಸ ಹತ್ತನು ಗೊತ್ತುಂಡತ್ತೆ ಬೆಂದ್ರು ತಂಡಸ ಒಂದು ಮಾತು ದೆಕ್ಕೊಡತ್ತ ಅಂಚ ಮಾತಂತ ಬೇಲೆ ಮಲ್ತದ್ದು ಮೀದು ಒಣಸ್ವಂತ 2.5 ಗಂಟೆ ಅಂಚ ಬಕ್ಕ ನಿಕುಲ್ ದಾದ ಮಲ್ದಾರೆ ದಾದ ತಿಂಡಿ ಮಲ್ದಾರೆ ಕಜಿಪು ದಾದ ಮಲ್ದಾರೆ ಥರದ ಸ್ಪೆಷಲ್ ಇತ್ತನದಲ್ಲ ಬಕ್ಕ ಬೆದ್ರಾಡು ಆಟಿಡೊಂಜಿ ದಿನ ಇತ್ತನು ಕಾರ್ಯಕ್ರಮ ಮಾತ ಆಕ್ಲಾಕ್ಲ ಇಲ್ಲಾಡು ತಿಂಡಿ ಮಲ್ತದ್ದು 19ವರೆಗೆ ಐಕ್ ಪ್ರೈಸ್ ಪುರಂಡಿಗೆ ಯಾನ್ಲ ಪೋಡು ನಿಕ್ಲೆ ವೀಡಿಯೋ ಮಲ್ತದ್ದು ತೋಜ್ಪಾವಡೊಂದಿತ್ತೆ ನಿಕ್ಲೆ ಹೊರಡು ಮಲ್ಪೇರೆ ತೋಜ್ಪಾವಡೊಂದಿತ್ತೆ ಅಂಡ ಎಂಕ್ ಅವೆ ಪಂಡತೆ ಹುಷಾರಿಜ್ಜನ್ನ ಕಾರಣ ಪೋಯಿಸಿ ತೂಕ ಬರ್ಪಿ ಸರ್ತೀವಿ ನಿಕ್ಲೆ ಹೊರಡು ಇತ್ತಂಡ ಪನ್ಲೆ ಕಮೆಂಟದ ಮುಖಾಂತರ ಅಂಚ ತೂಕನೆ ವಿಡಿಯೋ ಒರ್ತಿ ಕಮೆಂಟ್ ಅಡ್ಕೇಂದರು ಅಮಾವಾಸ್ಯದ ಮರ್ದನು ಮಿಕ್ಸಿಡ್ ಮಲ್ಪರೆ ಬಲ್ಲಿ ಅತೆಂದ ಅಂದು 6 ಪಣ್ಯ ಕರೆಕ್ಟ್ ಮಿಕ್ಸಿಡ್ ಮಲ್ಪರೆಗೆ ಬಲ್ಲಿ ಅವು ದಾಯನ್ ಪಂಡ ಕರ್ಬತಾಗರ ಬಲ್ಲಿನೊಂದು ಕ್ರಮ ಉಂಡು ಅಂಚ ಅದು ಕತ್ತಿಡಿಕೆ ಎತ್ತುಜ್ಜಿ ಕಲ್ಲಡಿಕೆ ಎತ್ತದು ಮಲ್ಪುಡು ಆಂಡ ನಮ್ಮನೈತೆ ಆರೋಗ್ಯ ಮತ್ತು ಸರಿ ಉಪ್ಪುಜತೆ ಆ ಕಾರಣ ನೋಡ್ದತ್ರ ಮಿಕ್ಸಿಡ್ಲ ಕಡೆಪೇರು ಇಜ್ಜಿಂದಂಡ ಕಲ್ಲಡೆ ಕಡೆ ಓಡು ಆಯ್ತಾ ಚೋಲಿ ದೆತ್ತದು ಗುದ್ದುದು ಕಲ್ಲಡೆ ಕಡೆಪಿನ ಕ್ರಮ ನಿಕುಲ್ ಮತ್ತು ಕಲ್ಲಡೆ ಕಡೆಲೆ ಪಂಡ ಎಂಕ್ ಒಂದು ಆರೋಗ್ಯ ಸರಿ ಜನ್ನೆಟ್ಟತ್ರ ಯಾನ್ ಮಿಕ್ಸಿಡೆ ಕಡೆತೆ ಅಂಚ ಬೊಕ್ಕ ಈ ಆಟಿಡು ನಮ್ಮ ಪತ್ರೊಡೆ ಮಲ್ಪೋತುಲೆ ಪತ್ರೊಡೆ ಮಲ್ಪುಂಡ ನಮ್ಮ ಈ ನಡ್ದು ಗುಳೆತಿನ ಸೇವು ಉಂಡತೆ ಅವು ಎಡ್ಡತ್ತು ತೂಲೆ ಒಂದು ನಡ್ತಿನ ಸೇವು ಆ ನಡ್ತಿನ ಸೇವು ಹೊಡ್ದು ಬೊಕ್ಕ ನಮ್ಮ ಗುಡ್ಡೆಡು ತಿಕ್ಕುಣತೆ ಗುಡ್ಡೆಡು ಬೊಲ್ದು ಸೇವು ಪುಂಡು ಆ ಬೊಲ್ದು ಸೇವು ಎಡ್ಡೆ ಬೊಕ್ಕ ಈ ಮರ ಸೇವು ಬಂತೇರು ಅವೆಲ್ಲ ನಮ್ಮ ಕರತದ್ದು ಮಲ್ಪು ಅವೆಲ್ಲ ನಡ್ಪೇರಿಗೆ ಇತ್ತೆ ನಡ್ದು ಮಲ್ತಿನ ತೆಡ್ಡತ್ತ ಈಗ ದಾಯ ಪಂಡ ಈಗ ಗೊಬ್ಬರ ಪೂರ ಪಾಡುಂಡತೆ ಅಂಚಾದವು ಆ ತೆಡ್ಡತ್ತು ನಮ್ಮ ಗುಡ್ಡೆಡು ತಿಕ್ಕಿನಂಚಿನ ಬೊಲ್ದು ಸೇವು ಎಡ್ಡೆ ಬೊಕ್ಕ ಮರ ಸೇವು ಎಡ್ಡೆ ಅಂಚಿನ ಕನಕದ ಅವು ದಾಯಗನ್ ಪಂಡ ನಮ್ಮ ದಾದಂಡಲ ಒಣಸು ಮಲ್ಪನಾಗ ಎಂಚಿನಾಂಡಲ ಒಂಜಿ ತಿಂಡಿ ತಿನಸಡು ಕೂಜಲ್ ಬಂಜಿಗೆ ಪೋದಿತ್ತಂಡ ಅವು ಕರ ಉಣ್ಣು ಪಂಪಿನ ನಂಬಿಕೆ ದುಂಬುದಕಲ್ಲ ಅಂಚಾದು ಆಟಿಡು ನಮ್ಮ ಮರ ಸೇವುದ ಪತ್ರೊಡೆ ಮಲ್ಪೊಡು ಪಂಡತು ಪನ್ಪೇರು ಅಂಚನೆ ನಮ್ಮಲ್ಲ ಮಲ್ಪುವ ಈ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಮಲ್ಪರ್ಲ ಈ ಜೋಕ್ಲೆಗ್ ಮಾತ ಇತ್ತದ ಆಟಿಡು ದಾದಾಪುರ ಮಲ್ಪೇರನ್ನು ಗೊತ್ತಿಪ್ಪು ಜೊತೆ ಐಕ್ಕೋಸ್ಕರ ಆಟಿಡೊಂಜಿ ದಿನ ಮಲ್ತದು ಆಟಿಡು ದಾದಾಪುರ ಮಲ್ಪೇರು ಪಂಡದು ಬೆತೆಬೇತೆ ಇಲ್ಲಾಡ್ದು ಬೆತೆಬೇತೆ ತರತ್ತ ತಿಂಡಿಲ್ ಮಲ್ತದು ಕನತದು ಜೋಕ್ಲೆ ತೋಜವೇರು ಅಂಚನೆ ಪ್ರೈಸ್ ಎಲ್ಲ ಪೂರ ಕೊರ್ಪೇರಿಗೆ ಅಂಚ ನಂಕಲ ಒರಿಯರೆಗೆ ತುಲೆ ಮಲ್ಲಕ್ಲೆಗ್ಲ ದಾಲ ಗೊತ್ತಿಪ್ಪುಜಿ ಅಂಚದು ಅವೇನು ಪೂರ ಮಲ್ಪರತ್ತೆ ಸುರು ಮಲ್ದೇರು ಎನ್ನ ಕತೆ ನಿಕಲ್ನ ಜೊತೆ ಇಡೆಗೆ ಮುಗಿಪ್ಪ ಇನಿತ್ತ ಕತೆ ಎಲ್ಲ ಬರ್ಪ ಎಡ್ಡೆ ವಿಡಿಯೋಡು ಬಾಯ್.